ಎಸತೆ ಒಲ್ದುಂಡಲ ಕಾಂತಾರ ಮೂವಿದ ಅಬ್ಬರ ಬಾರಿ ಜೋಡುಂಡು ಖಾಲಿ ನಮ್ಮ ಕರಾವಳಿ ತುಳುನಾಡು ಮಾತ್ರ ಕರ್ನಾಟಕದ ಪಿದೈಡ್ಲ ಕೂಡ ಬಾರಿ ಸೌಂಡ್ ಮಂತೊಂದುಂಡು ಮಲಮಲ್ಲ ಸ್ಟಾರ್ ನಕ್ಲು ಮೂವಿ ಇಂತುದು ಬಾರಿ ಪುಗರ್ತೆ ಪನೊಂದುಲ್ಲೇರು ಬಾರಿ ಮೆಚ್ಚುಗೆ ವ್ಯಕ್ತಪಡಿಸ ಒಂದುಲ್ಲೇರು ನಮ್ಮ ಪುತ್ತೂರುಡ್ಲ ಬಾರಿ ಗೌಜಿಡ್ ಪಂಡ ಬಾರಿ ಅಬ್ಬರಡು ಕಾಂತಾರ ಮೂವಿ ಪ್ರದರ್ಶನ ಆವೊಂದುಂಡು ಪುತ್ತೂರದ ಥಿಯೇಟರ್ ಅರುಣ ನಿಕ್ಲೆ ಗೊತ್ತಿಪ್ಲಕ್ಕನ ಇತ್ತೆ ಅಪ್ಗ್ರೇಡ್ ಆತನು ಪಂಡ ಸೌಂಡ್ ಕ್ವಾಲಿಟಿ ಆವಡು ಅದು ಪಂಡ ಬಾರಿ ಶೋ ಕೊಡುತ್ತೆ ಪಿಕ್ಚರ್ ತೂಪನಂಚಿನ ವ್ಯವಸ್ಥೆ ಮಂದಿರ ಅಂಚ ಆದಿತ್ತದು ಅರುಣ ಥಿಯೇಟರ್ಗೆ ಬರಪಿನಂಚಿನ ಒಂಜಿ ಸಿನಿ ಪ್ರೇಕ್ಷಕರ ಸಂಖ್ಯೆ ದಿನದ ದಿನಕ್ಕೆ ಜಾಸ್ತಿ ಆವೊಂದುಂಡು ಇನಿ ಕಾಂತಾರ ಮೂವಿ ರಿಲೀಸ್ ಆದ 17ನೇ ದಿನ ಪಂಡ ಸೆಪ್ಟೆಂಬರ್ 30 ಮೂವಿ ರಿಲೀಸ್ ಆತಂದ್ರೆ ಇತ್ತೆ 17ನೇ ದಿನ ಆಂಡಲ ಮೂವಿ ತುಯರೆ ಜನ ಬರೋಂದುಲ್ಲೇರು ಇತ್ತೆ ಎಂದು ಆಜು ಗಂಟದ ಶೋ ಬುಡ್ನಂಚಿನ ಟೈಮು ದಾದಾ ಬಂದ್ಪೇರು ತುಯಿನಕ್ಲು ಕೇನಗ ನ್ಯಾಚುರಲ್ ಆಗಿ ಫುಲ್ ಆಗಿ ಸೂಪರ್ ಆಗಿ ಫಸ್ಟ್ ಟೈಮ್ ನೋಡ್ತಿರೋದಾ ಫಸ್ಟ್ ಟೈಮ್ ನೋಡೋದು ಫ್ಯಾಮಿಲಿ ಕರ್ಕೊಂಡು ಫ್ಯಾಮಿಲಿ ಸೂಪರಾ ಮೇಡಮ್ ಎಂಚುಂಡು ಕ್ಲಿಯರಾ ಎಂಚುಂಡು ಸರ್ ಎಂಚುಂಡು ಫಸ್ಟ್ ಟೈಮ್ ಸ್ವಾದ ತೂದು ಬರೋದಿಲ್ಲ ರೀ ಮೇಡಮ್ ಎಂಜಾಯ್ ಫಸ್ಟ್ ಟೈಮ್ ನೋಡಿ ತುಳುನಾಡಿನ ಒಂದು ಕಲ್ಚರಿನ ಫಸ್ಟ್ ಟೈಮ್ ನೋಡಿ ತುಳುನಾಡಲ್ಲಿ ಒಂದು ಕಲ್ಚರ್ ಏನಿದೆ ಒಳ್ಳೆ ರೀತಿಯಲ್ಲಿ ಮಾಡ್ತಾರೆ ಎಸ್ ಇದೆಲ್ಲ ನೋಡ್ತಾ ಇದ್ದೀರಿ ಬರೋರು ಎಲ್ಲರೂ ಕೂಡ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸ್ತಾ ಇದ್ದಾರೆ ಇದಿಷ್ಟು ಈಗ 6 ಗಂಟೆ ಶೋವನ್ನು ಅಂದರೆ 6 ಗಂಟೆ ಶೋವನ್ನು ನೋಡಿಕೊಂಡು ಹೊರಗಡೆ ಬರ್ತಾ ಇರುವಂಥವ್ರು ಏನು ಮಾಡಿದೆ ಟಿಕೆಟ್ ಬುಕಿಂಗ್ ಮಾಡ್ಕೊಂಡು ಬರ್ತೀನಿ 5 ಜನ ಬಂದಿದ್ದೇನೆ ನಾನು ಇದ್ದೆ ಒಂದು ಶೋಗೆ ನೆಕ್ಸ್ಟ್ ಶೋ ಬಿಡೋದು ನೆಕ್ಸ್ಟ್ ಶೋ ಬಿಡೋದು ಒಳ್ಳೆ ಟಿಕೆಟ್ ಅನ್ಪರೆ ಕಾತಂದು ಒಬ್ಬ ಗಂಟೆದ ಟೈಮ್ 1 ಗಂಟೆದ ಶೋಕ್ ಬೇರೆ ಕಾತಂದು ನಮಸ್ತೆ ಟ್ರೈ ಮಾಡ್ತಾರೆ ಟಿಕೆಟ್ ಅಷ್ಟೇ ಮಾಡಿ ಫಿಲ್ ಆಗ್ಬೋದು ಇಲ್ಲ ಟಿಕೆಟ್ ಏನು ಅನ್ಸರ್ಕ ಡೇಟ್ ಬೇಕು ಫಸ್ಟ್ ಟೈಮ್ ಬಿಗ್ ಸಿನಿಮಾ ಸ್ವಲ್ಪ ಫ್ಯಾಮಿಲಿ ನನ್ನ ಫ್ಯಾಮಿಲಿ ಫ್ಯಾಮಿಲಿ ಫಸ್ಟ್ ಟೈಮ್ ಮಾಡಿ ಫಸ್ಟ್ ಸಲ ಟೈಮ್ ಮಾಡಿ ನಾನು ಸೆಪ್ಟೆಂಬರ್ 30 ರಿಲೀಸ್ ಆಗಿದೆ ನಾನು ಅಕ್ಟೋಬರ್ 1ಗೆ ತೊಗೊಂಡೆ ಅವಾಗ 15 ದಿನ ಆದ ಟಿಕೆಟ್ ಕಾತಂದು ಸೆಕೆಂಡ್ ಟೈಮ್ ಥರ್ಡ್ ಟೈಮ್ ಮರುಳೆ ಥರ್ಡ್ ಟೈಮ್ ಮೆಡಿಕಲ್ ಕಾತದು ಓಕೆ ಫಸ್ಟ್ ಟೈಮ್ ಟಿಕೆಟ್ ತೆಪ್ಪರೆ ಕಾತೊಂದು ಉಪ್ಪುನಕ್ಲಿನ ತೂಯರು ಮೂವಿ ತೂದು ಪಿದೈ ಬತ್ತು ನಕ್ಲೆಡ ಪಾತ್ಯಾರ ಪದ ಅಂಡಿತ ತೂಂದುಲ್ಲಾರಂದು ಮಿತ್ತ ಬಾಲ್ಕನಿಗೆ ಪೋಯಾರೆ ಪಂಡ 1 ಗಂಟೆದ ಶೋನು ತುಯ್ಯರೆ ಬಾಲ್ಕನಿಗೆ ಪೋಯಾರೆ ಕಾತೊಂದು ಉಪ್ಪು ನಕ್ಲು ಆಲ್ರೆಡಿ ಮಸ್ತ್ ಜನ ಉಲ್ಲೇರು ಆಲ್ರೆಡಿ ಅನ್ನು ಪಂಡೆ ಇನಿ ಸೋಮವಾರ ಅಂಡ್ಲ ಈತೊಂಜಿ ರಶ್ ಉಂಡು ತುಯ್ಯರೆ ಜನಕ್ಲು ಬರೋಂದುಲ್ಲೆ ಬಗ್ಗೆ ಚಿತ್ರದ ವಿತರಕರು ದಾದಾ ಬಂದ್ಪೇರು ಥಿಯೇಟರ್ದ ರೆಸ್ಪಾನ್ಸ್ದ ಬಗ್ಗೆ ದಾದಾ ಬಂದ್ಪೇರು ಕೇನ್ಗ ಯಾನು ಬಾಲಕೃಷ್ಣ ಶೆಟ್ಟಿ ಫಿಲ್ಮ್ ಡಿಸ್ಟ್ರಿಬ್ಯೂಟರ್ ತುಳು ಕನ್ನಡ ಮಲಯಾಳಂ ಪಿಕ್ಚರ್ದ ಡಿಸ್ಟ್ರಿಬ್ಯೂಟರ್ ಬೊಕ್ಕ ರೆಸ್ಪಾನ್ಸ್ ಉಂಡು ನಿಜವಾದ ಪನೋಡ್ದಂಡ ಈಗ ಒಂದು ಕಾಂತಾರ ಫಿಲ್ಮ್ ಮತ್ತು ಒಂಜಿ ಥಿಯೇಟರ್ ಒಂಜಿ ವಾಪಸ್ ಮರಿ ಜೀವ ಬೈದುಂಡು ಪಂಡ ಎಡ್ಡೆ ಮಾಂತದ ಕಡೆ ಎಡ್ಡೆ ಕಲೆಕ್ಷನ್ ಉಂಡು ಮಾಂತ ಸೆಂಟ್ರಲ್ಲ ಭಾರಿ ಹೌಸ್ಫುಲ್ ಅದು ಪೋಂದುಂಡು ಇವನು ಕಾಸರಗೋಡ್ಲ ಅಂಚನೆ ಮುಳ್ಳೇರಿಯ ಕಾವೇರಿ ಸಿನಿಮಾ ಸೆಟ್ಲ ಹೌಸ್ಫುಲ್ ಅದು ಪೋಂದುಂಡು ಎಡ್ಡೆ ಒಂಜಿಡ್ಡೆ ರೆಸ್ಪಾನ್ಸ್ ಉಂಡು ಮಾತಾಡಲ ಭಾರಿ ಖುಷಿ ಉಂಡು ಮಾಂತ ಹಳ್ಳಿದ್ದಿಲ್ಲ ಬರೋದಿಲ್ಲ ಮಾತ ಈ ಫಿಲ್ಮ್ ತುಯ್ಯಾರೆ ಎಡ್ಡೆ ಫಿಲ್ಮ್ ಒಂಜಿ ಪಂಡ ವಾರದ ನಡುಟ್ಲ ಜನ ಆತು ಬರೋಂದುಲ್ಲೇರು ಜನಕ್ಕಲು ಕ್ಯೂ ಅಂತೊಂದುಲ್ಲೇರು ಟಿಕೆಟ್ ತಿಕ್ಕೊಂಜಿ ಪನ್ಪಿನ ಒಂಜಿ ಬೇಜಾರ್ಲ ಉಂಡು ಪಂಡ ಆತು ಹೌಸ್ಫುಲ್ ಆತು ಬಲ್ತೊಂದುಂಡು ಈರ್ದುವಿನ ಪ್ರಕಾರ ಪುತ್ತೂರುಡು ಈತೊಂಜಿ ರೆಸ್ಪಾನ್ಸ್ ಬೇತ ಊಪುರ ಸಿನಿಮಾಗೆ ತಿಕ್ಕದನು ಸರ್ ಏತ್ ಟೈಮ್ ಆಂಡ್ ಇಂಚಿನೊಂಜಿ ರೆಸ್ಪಾನ್ಸ್ ತಿಕ್ಕಂದೆ ಪುತ್ತೂರುಡು ಭಾರಿ ಟೈಮ್ ಆಂದು ಸರ್ ಭಾರಿ ಟೈಮ್ ಆಂಡು ಇತ್ತೆ ಇಂಚಿನ ರೆಸ್ಪಾನ್ಸ್ ತಿಕ್ಕಂದೆ ಮಸ್ತ್ ಟೈಮ್ ಆಂಡು ಅಣ್ಣ ಬೈದನೆ ಎಡ್ಡೆ ಫಿಲ್ಮ್ ಬೈದನೆ ತುಳು ಅಂಚನೆ ಎಡ್ಡೆ ಗಿರಿಗಿಟ್ಟ ಅವಾರ್ಡ್ ಅಂಚನೆ ರಾಜ್ ಸೌಂಡ್ ಆ್ಯಂಡ್ ಲೈಟ್ಸ್ ಅಂಚೆ ಚಾಲಿ ಪೋಳಿಲು ಅಂಚೆ ಮಸ್ತ್ ಪಿಕ್ಚರ್ ಬೈದಂಡೆ
ಆಂಡ ಕನ್ನಡೋಡು KGF ಬೊಕ್ಕ ಕಾಶ್ಮೀರ್ ಫೈಲ್ಸ್ ಅಂಚ ಎಡ್ಡೆ ಸಿನಿಮಾ ಬರ್ತೇನೆ ಚಾರ್ಲಿ ಆಂಡ ಮಾಂತ್ಯದಲ್ಲ ನೆಕ್ ಒಂತೆ ಎಡ್ಡೆ ರೆಸ್ಪಾನ್ಸಿಬಲ್ ಎಡ್ಡೆ ಕಲೆಕ್ಷನ್ ಬೈದೇನೆ ಪುತ್ತೂರು ಮಸ್ತ್ ಜನ ಟಿಕೆಟ್ ಜನ ರಿಟರ್ನ್ ಅಂದು ಪೋಂದುಲ್ಲೇರು ಅಂಚೆ ನನ್ನೆಲ್ಲ ಮಸ್ತ್ ಸಮಯ ಈ ಫಿಲ್ಮ್ ಉಂಡು ಅಂಚೆ ಅದು ಪುನಃ ನನ್ನೆಲ್ಲ ಮಾಂತರಿಗೆ ಬತ್ತ ತೂಪುನಂಚಿನ ಒಂದು ಅವಕಾಶ ಈ ಥಿಯೇಟ್ರ್ ಉಂಡು ಅವೇ ಕೇಳೋಣಿತ್ತು ದಯಪಂಡ ಜನಕ್ಲೆ ಏನೊಂದು ಇರುತ್ತೆ ಪಂಡ ಬೇಗ ದೆತ್ತರ ನಡ ದಾದ ಮಲ್ಪುನು ಎಂಕ್ಲೆ ಕೈತಲ್ ತಕ್ಲೆ ಮೂಲೆ ತೂವೋಡು ಒಂದು ಅಂಚೆ ಏತ ಟೈಮ್ ಉಪ್ಪುಣು ಅಲ್ಲ ಒಂದು ಐಡಿಯಾ ಉಂಟಾಗುತ್ತೆ ಸರ್ ಜನ ಬನ್ನಾಟ ಈ ಏತ್ ಜನ ಈ ಥಿಯೇಟ್ರಿಗೆ ಬರ್ಬೇಕು ಅದು ಸಮಯ ಈ ಥಿಯೇಟರ್ ಈ ಫಿಲ್ಮ್ ಉಂಡು ಸರ್ ನಿಕ್ಲೆಲ್ಲ ಖುಷಿ ಉಂಟು ಜನಕ್ಲ ರೆಸ್ಪಾನ್ಸ್ ಮಸ್ತ್ ಸಂತೋಷ ಮಸ್ತ್ ಸಂತೋಷ ಖುಷಿ ಅವಂತ ಥ್ಯಾಂಕ್ ಯು ಸರ್ ನನಾಥ ಜನ ಬರಡು ಮೂಲಕ ಅರುಣ ಚಿತ್ರಮಂದಿರ ನನಾಥ ಬುಗರ್ತೆ ಪಡೆ ಒಡಂದು ಇಂಕ್ಲ ನಂಜಾಕ್ಷ ಥ್ಯಾಂಕ್ ಯು ಅರುಣ ಚಿತ್ರಮಂದಿರದ ಚಿತ್ರ ವಿತರಕ್ಕೆ ರಾಯ ನಂಜಿನ ಬಾಲಕೃಷ್ಣ ಶೆಟ್ಟರ್ ಪನ್ನಂಚಿನ ಪಾತಿರ ಜನಕ್ಲೆಗೆ ಟಿಕೆಟ್ ತಿಕ್ಕೊಂದು ಪನ್ಪಿನ ಒಂಜಿ ಬೇಜಾರುಂಡು ಆಂಡ್ಲ ಬರೋಂದುಲ್ಲೇರು ಬತ್ತನಕ್ಲೆಗೆ ಆಯ್ನಾತ್ ಮಂತ್ ವ್ಯವಸ್ಥೆ ಮಂತದ್ದು ಕೊರೊಂದುಲ್ಲ ನನ್ನ ಮೂವಿ ಇಪ್ಪುಂಡು ಸೊ ಬತ್ತನಕ್ಲೆ ಮಾತೆರೆಗ್ಲ ಅಥವಾ ಏರಿಗೆ ತೂವೊಡೊಂದು ಮಾತೆರೆಗ್ಲ ಒಂಜಿ ತೂಪಿನಂಚಿನ ಅವಕಾಶ ನಿಂಗ್ಲೆ ಖಂಡಿತವಾದ ಮಲ್ತು ಕೊರ್ಪ ಪನ್ಪಿನಂಚಿನ ಒಂಜಿ ಪಾತಿರನ್ಲ ಪಂತೇರು ಸೊ ನಮ್ಮ ಒಂಜಿ ಕನ್ನಡ ಭಾಷೆದ ಸಿನಿಮಾನ ನಮ್ಮ ಊರದ ಒಂಜಿ ಕಲ್ಚರ್ ನಮ್ಮ ಸಂಸ್ಕೃತಿನ ತೋಜಾವನಂಚಿನ ಸಿನಿಮಾ ಐತೆ ಮಾತ ತೂಯಿನಕ್ಲು ಇಡೀ ದೇಶನೇ ಪನೊಂದುಂಡು ಅದ್ಭುತವಾಯಿನ ಸಿನಿಮಾ ಸೊ ಈ ಸಿನಿಮಾ ನಿಕ್ಲು ತೋದಿಜ್ಜಾರಂಡ ಇತ್ತೇನೆ ಬತ್ತದ ಥಿಯೇಟ್ರಿಗೆ ತೂಲೆ ಮೂಲಕ ನಮ್ಮ ಒಂಜಿ ತುಳು ಚಿತ್ರರಂಗಕ್ಕೆ ಒಂಜಿ ಪ್ರೋತ್ಸಾಹ ಕೊರ್ಲೆ ಪನ್ಪಿನ ಒಂಜಿ ಸುದ್ದಿದಲ ಆಶಯ ಕ್ಯಾಮರಾ ಪರ್ಸನ್ ಧನುಷ್ ನೊಟ್ಟುಗು ಗೌತಮ್ ಶೆಟ್ಟಿ ಸುದ್ದಿ ನ್ಯೂಸ್ ಪುತ್ತೂರು ನಾಟಿ ವೈದ್ಯಕೀಯ ಪದ್ಧತಿಯ ಮೂಲಕ ಅಂಗಾಂಗಗಳ ನೋವು ನಿವಾರಣಾ ಚಿಕಿತ್ಸೆ, ಡಿಸ್ಕ್ ಸೆಟ್ಟಿಂಗ್, ಪಾರ್ಶ್ವವಾಯು ಚಿಕಿತ್ಸೆ, ಫುಲ್ ಬಾಡಿ ಮಸಾಜ್, ಸಂಧಿ ನೋವು, ಕುತ್ತಿಗೆ ನೋವು, ಕೈಕಾಲು ನೋವು ಮತ್ತು ಶರೀರದ ಎಲ್ಲ ಅಂಗಾಂಗಗಳ ನೋವು ನಿವಾರಣಾ ಮಸಾಜ್. ಆಯುರ್ವೇದ ಗಿಡಮೂಲಿಕೆ ಮತ್ತು ಸ್ಥಳೀಯವಾಗಿ ತಯಾರಿಸಿದ ಎಣ್ಣೆಯಿಂದ ಮಸಾಜ್ ಮತ್ತು ಶಾಖ ನೀಡುವುದರ ಮೂಲಕ ಹಳೆಯ ನೋವನ್ನ ಗುಣಪಡಿಸಲಾಗುವುದು. ಸಮಯ ಬೆಳಗ್ಗೆ 9 ರಿಂದ ಮಧ್ಯಾಹ್ನ 1, ಸಂಜೆ 3 ರಿಂದ ರಾತ್ರಿ 8 ತನಕ. ವಿಳಾಸ ಶ್ರೀ ಲಕ್ಷ್ಮೀ ಮಸಾಜ್ ಸೆಂಟರ್, ಕೋನಡ್ಕ, ರೆಂಜಾ ಬೆಟ್ಟಂಪಾಡಿ, ಪುತ್ತೂರು. ಕಾಂಟ್ಯಾಕ್ಟ್ 6362785512 ಅಥವಾ 9481549340. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ